ಚೌತಿದ ಸುರುತ ದಿನ ನಮ್ಮನ ಬದಿತಿಲ್ಲಡು ಚೌತಿ ಪೂಜೆ ಮಲ್ತಿದ್ದೇರು. ಅಕ್ಲೆ ಎಲ್ಲಗೂ ಸುರುಕಾದ ಗಣಪತಿನ ದರ್ಶನ ಮಲ್ತೊಂಡ ಅಲ್ಪನೆ ಪೆತ್ತ ಎತ್ತಂಡು ಪೆತ್ತಂತೋದು ಖುಷಿ ಅಂಡ ಐಡ್ದು ಬೊಕ್ಕ ಎಂಕ್ ರಾಯಲ್ ಎಂಬಸಿ ಮಣಿಪಾಲಡು ಈವೆಂಟ್ ಇತ್ತಂಡು ಯಾನ ಅಡೆಗೆ ಪೋದಿತ್ತೆ. ಕೆಲವರು ತೂದಿಪ್ಪರ್ ರಾಯಲ್ ಎಂಬಸಿ ಮಣಿಪಾಲ ಜೈ ಫ್ಲ್ಯಾಟ್ ಅಲ್ಪ ಪೋಯಿ ವರ್ಷಲ ಈವೆಂಟ್ ಯಾನೇ ಮಲ್ದಿನಿ. ಈ ವರ್ಷಲ ಈವೆಂಟ್ ಯಾನೇ ಮಲ್ದೆ ಅಂಚನೆ ಮಸ್ತ್ ಖುಷಿ ಆಪುಂಡು. ದಾಯಪನಗ ಪೋಯಿ ಸತಿ ಆತ ಪರಿಚಯ ಇತ್ತು, ಈ ಸತಿ ಮಸ್ತ್ ಪರಿಚಯ ಆಂಡ್ ಅಡ ಮಸ್ತ್ ಆತ ಪಾತೆರೊಂದು ಖುಷಿ ಇಟ್ಲೆತ್ತದು. ಬೊಕ ಕೆಲವರು ಅಲ್ಪದ ಕುಲ್ಪುರ ಗುರ್ತಪತ್ತೊಂದಿತ್ತರ ಇರೇನು ಅಲ್ಪ ತೂತೆ ಮುಲ್ಪ ತೂತೆ ಪಂದ್ ಆ ಈವೆಂಟ್ ಇಡ್ತೂತೆ ಪಂದ್ ಎಂಕ್ ಮಸ್ತ್ ಖುಷಿ ಆವೊಂದಿತ್ತಂಡು. ಅಂಚನೆ ಅಲ್ಪದ ಏನಪ್ಪ ಅನ್ಪೇರು ಜನಕ್ಲ ಆವಡ್ ಅಲ್ಪದ ಒಂಜಿ ಪರಿಸರ ಆವಡ್ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಉಣಸಕ್ಕೆ ಬಿಡ್ದಿದ್ದೇರು. ಉಣಸ ಭಾರಿ ಖುಷಿ ಆಯ್ತು ಆದ ಪನ್ನಕ್ಕೆ ನಾನು ಸ್ವಿಮ್ಮಿಂಗ್ ಪೂಲ್ ದಲ್ಪ ಕುಲೋಂದು ಉಣಸುಂಡೆ. ಅಂಚನೆ ಬೊಕ ಪಿಲಿತ ನೃತ್ಯ ಮಲ್ಪುನಕ್ಲೇನು ಲೆತ್ತಿತ್ತೇರು. ಅವಲ ಒಂಜಿ ಜಲಕ್ ತೂದು ಬಲೆ. ಹಬ್ಬದ ಫಂಕ್ಷನ್ ಮುಗಿತದು ಇಲ್ಲಾಗ ಬತ್ತದು ಕೂಡ ಬಯ್ಯ ಪೋದಿತ್ತೆ. ದಾಯಪನಗೆ ಇಂಕ ಬಯ್ಯ ಹೊನ್ನಾರಿ ಪನ್ಪುನ ಒಂಜಿ ಕುಂದಾಪುರ ಸೈಡ್ ಇವೆಂಟ್ ಇತ್ತಂಡು ಬಯ್ಯದ ಪುರ್ತುಗು ಅಲ್ಪದ ಯುವಕ ಮಂಡಲದ ಲೆಕ್ಕೋಡು ನಮ್ಮನ ಸ್ಟೈಲೋ ಡ್ಯಾನ್ಸ್ ಅಕಾಡೆಮಿ ಬ್ರಹ್ಮಾವರದ ಲೆಕ್ಕೋಡು ಯಾನು MC ಮಲ್ಪರೆ ಪೋದಿತ್ತೆ. ಒಂದು ಅಲ್ಪದ ಗಣಪತಿ ಯಾನ್ ತೂತಿನಂಚಿನ ಉಜಿನಿದ ಗಣಪತಿ ಇದು ಯಾರಿಗೆ ಮಗುವಿಗೆ ನಂಗ ಮಗು ನಾನು ನಂಗೆ ಹೇಳ್ತೀರಾ ಅಂತ ಅನ್ಕೊಂಡೆ. ಇಲ್ಲ ನಾನ್ ಡ್ಯಾನ್ಸ್ ಮಾಡ್ಬೇಕಾ? ನಾವು ಯಾವತ್ತೂ ಕೂಡ ಯಾರ ಆಸೆಯನ್ನ ನಿರಾಸೆ ಮಾಡೋದಿಲ್ಲ. ಟೀಚರ್ ಅಲ್ಲ, ನಮ್ಮ ಟೀಚರ್ ಅದು ಆಸೆ ನಾನು ನಿರಾಸೆ ಮಾಡೋದಿಲ್ಲ. ಹಾಗೆ ಎಲ್ರು ಕೂಡ ಕಾಯ್ತಾ ಇರ್ತೀರ ನಮ್ಮೂರಿನವರು ಯಾರಾದ್ರೂ ಕುಡಿಬೇಕಪ್ಪ ಅಂತ. ಸೊ ನಿಮ್ಮೂರಿನವರು ಒಬ್ರು ನಿಮ್ ಜೊತೆಗೆ ಇರುವವರು ಒಬ್ರು ಯಾರಂತ ಗೊತ್ತಿಲ್ಲ, ನಾನ್ ಡ್ಯಾನ್ಸ್ ಮಾಡ್ತೇನೆ ಅಂತ ರೆಡಿಯಾಗಿ ಹಿಂದೆ ಸ್ಟೇಜ್ ಅಲ್ಲಿ ಇದ್ದಾರೆ. ಒಮ್ಮೆ ಜೋರಾದ ಚಪ್ಪಾಳಿ ಕೊಡಿ ನೋಡುವ. ಟೀಮ್ ದಕ್ನೊಟ್ಟಿಗೂ ಯಾನೆ MC ಮಲ್ಪರೆ ಪೋದಿತ್ತೆ ಖುಷಿ ಆ್ಯಂಡ್ ಅಂಚನೆ ಅಲ್ಪದ ಜೋಕುಲ್ನ ಡ್ಯಾನ್ಸಲ್ಲ ಎಂಕ ಮಸ್ತ್ ಖುಷಿ ಆ್ಯಂಡ್ ಆ ದಿನ ಚೌತಿದ ಸುರುತ ದಿನ ಅಂತೂ ಮಸ್ತ್ ಖುಷಿ ಇಟ್ಟು ಪೋಂಡು ಎಂಕಲ ಅಂಚನೆ ರಡ್ನೇ ದಿನ ಅಂತೂ ಚೌತಿದ ರಡ್ನೇ ದಿನಲ ಭಾರಿ ಖುಷಿ ಇಟ್ಕೊಂಡು ಒಂದು ಯಾನು ಸುರುತ ಫಂಕ್ಷನ್ ಪಾಡ್ದಿನ ಅಂಚಿನ ಡ್ರೆಸ್ ಅಂಚನೆ ರಡ್ನೇದ ಒಂದೇ ಫಂಕ್ಷನ್ಗೆ ಯಾನು ಸಾರಿ ಪಾಡ್ದಿತ್ತೆ. ಅಂಚನೆ ಪಣ್ಲೆಕ್ಕ ಯಾನು ಸುರುತ ಸಲ ಹಿಂದಿದ MC ಮಲ್ಪೆರೆಗೆ ಕಿದೀರು ಹೋಟೆಲ್ಡೆ ಕೊಂಚ ಅವಕಾಶ ಇತ್ತಂಡು ಎಂಗೇಜ್ಮೆಂಟ್ದ ಅವೇನು ಮುಗಿಪಾದು ಬಯ್ಯ ನಮ್ಮನ ಊರ್ದ ಚೌತಿಗೆ ಯಾನ ಅಟೆಂಡ್ ಆಗಿತ್ತೆ. ಹರಿಣಿ ಟೀಚರ್ ಶ್ರೀ ಅಣ್ಣಯ್ಯ ಭಂಡಾರಿ ಹಾಗೂ ಸುಶೀಲ ದಂಪತಿಗಳ ಮಗಳಾಗಿ ತಾರೀಕು 10/8/1967 ಜನಿಸಿರುತ್ತೀರಿ. ಸದಾನಂದ ಭಂಡಾರಿ ಅವರನ್ನ ವರಿಸಿ 2 ಮಕ್ಕಳ ಮುದ್ದಿನ ತಾಯಿಯಾಗಿರುವಿರಿ. ಈಗಿನ ಕಾಲಘಟ್ಟದಲ್ಲಿ ಒಂದು ಮಕ್ಕಳನ್ನು ಸಾಕುವುದೇ ತುಂಬಾ ಕಷ್ಟ. ಆದರೆ ತಾವು ಹಲವು ಮಕ್ಕಳ ಸಲಹುವ ತಾಯಿ ಅಂತಿದ್ದೀರಿ. ನೀವು ತಮ್ಮ ಶಿಕ್ಷಣ ವೃತ್ತಿ ಅಂಗನವಾಡಿ ಶಿಕ್ಷಕ ವೃತ್ತಿ ಅಷ್ಟು ಸುಲಭದ ಮಾತಲ್ಲ. ಸತ್ತು ಗದ್ದಲದ ಮಕ್ಕಳು ಕಲರವ ಸಾವಧಾನ ಚಿತ್ರದಿಂದ ಆರಿಸಿ ಸಮಾಧಾನ ಪಡಿಸಿ ಆ ನೈಪುಣ್ಯತೆ ನಿಮಗೆ ಒಲಿದು ಬಂದಿದೆ. ತಮ್ಮ 29 ವರ್ಷದ ಸೇವಾ ಅವಧಿಯಲ್ಲಿ ಜನಸ್ನೇಹಿ ಕಾರ್ಯಕ್ರಮ ಚಾಚು ತಪ್ಪದೆ ಮಾಡಿದ್ದೀರಿ. ಪುಟಾಣಿಗಳ ಮುದ್ದಿನ ಟೀಚರ್ ಆಗಿ ಪ್ರಸ್ತುತ ತಾವು ಮಧ್ವನಗರ ಅಂಗನವಾಡಿಯಲ್ಲಿ ಟೀಚರ್ ಆಗಿ ಕಾರ್ಯವನ್ನು ನಿರ್ವಹಿಸಿದ್ದೀರಿ. ನೀವು ನಿಮ್ಮ ಮುಂದಿನ ಜೀವನ ಉಜ್ವಲವಾಗಿರಲಿ ಹಾಗೂ ನಾವು ನಂಬುವಂತ ದೇವರು ಸಕಲ ಐಶ್ವರ್ಯಗಳು ನಿಮಗೆ ನೀಡಲಿ ಎಂದು ನಾವೆಲ್ಲರೂ ಕೂಡ ಹಾರೈಸ್ತಾ ಇದ್ದೇವೆ. ಹಾಗೆ ನಿಮಗೆ ವಂದನೆ ಅಭಿವಂದನೆ.
ಮೂಜನೇ ದಿನದ MC ಮಲ್ತದ್ದು ಶಾರದಾ ಆರ್ಟ್ಸ್ ಕಲಾವಿದರ್ನ ಕಥೆಡ್ಡು ನಾಟಕ ತೂದು ಭಾರಿ ಶೋಕದ ನಾಟಕ ಅಂಚನೆ ಒಂದು ನಮ್ಮೂರ್ದ ಗಣಪತಿ ಉಂದು ಯಾನು ಎಂಗೇಜ್ಮೆಂಟ್ ಪೋತಿನಲ್ಪ ಉಣಸ್ಲ ಆಯ್ಕಿತ್ತು ನಂಚಿನ ರಪ್ಪ ಕೊಂಚ ಐಸ್ ಕ್ರೀಮ್ದ ಫೊಟ್ಟ ಕಲೆಯ ಉಂದು ತಲೆ ಅಲ್ಪದ ಇವೆಂಟ್ದ ಒಂಜಿ ಪಿಕ್ ಅಂಚನೆ ಯಾನು ಅಲ್ಪ ಈ ಕಲರ್ಫುಲ್ ಡ್ರೆಸ್ ಪಾಡ್ದಿತ್ತೆ ಅಂಚನೆ ಎಂಕಲ್ ಹೊನ್ನಾರಿದ ಗ್ರೂಪ್ ಫೋಟೋ ಉಂದು ಹೊನ್ನಾರಿದ ಡ್ಯಾನ್ಸ್ ಗ್ರೂಪ್ ತಕ್ನೊಟ್ಟು ಗ್ರೂಪ್ ಫೋಟೋ ತೋಜಾದು 2ನೇ ದಿನ ಪೊರ್ಲುಡು ಮುಗಿಪಾದೆ ಉಂದು 3ನೇ ದಿನ ನಮ್ಮೂರುಡೆ ಚೌತಿದ ಲೆಕ್ಕೊಡು ಕುಣಿತ ಭಜನಾ ಸ್ಪರ್ಧೆ ಇತ್ತಂಡು ಅಂಚನೆ ಅಮ್ಮ ಮೆಲೋಡೀಸ್ ಮೊಕ್ಲ ಭಕ್ತಿ ರಸಮಂಚರಿ ಇತ್ತಂಡು ಬಾರಿ ಪೊರ್ಲುಡು ಪದ ಪಂಡೇರು ಅಂಚನೆ ಎಂಕ್ MC ಮಲ್ಪರೆ ಅವಕಾಶ ಕೊರಿ ನಂಚಿತ್ನ ಮಾತಕ್ಲೆಗ್ಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಉಂದು ನಮ್ಮನ್ನ ಏನಪ್ಪ ಅನ್ಪೇರು ಕುಣಿತ ಭಜನಾ ಸ್ಪರ್ಧೆದ ಒಂಜಿ ಜಲಕ್ ಒಂಜಿ ತೋಜಾದ ಬರ್ಕ ಪಂದು ನಿಕಲೇಗೆ ಭಜನೆ ಪನ್ಪುನವು ನಮಕ್ ಪಾಸಿಟಿವ್ ಎನರ್ಜಿ ಕೊರ್ಪುಂಡು ಏರೆಗೆಂದಡೆ ಅಕ್ಲೆಗ್ ಒಂಜಿ ಖುಷಿ ಇಪ್ಪಡು ಅಂಚನೆ ಸೋಪಿನ ಅವು ಶಾಶ್ವತ ಅತ್ತ ನನೊಂಜ ಇಕ್ಕ ಅವಕಾಶ ಅಂದು ಪಣೋಲಿ ಅಂಚನೆ ಜನಕಲ್ ಪೂರ ವಿಷಯನ ಕಲ್ಪೊಡು ಪೂರ ಇಟ್ಲ ಮಿತ್ ಬರೋಡು ಪಂತ ಏನು ಮಾತಕ್ಲೆಗ್ಲ ಪನ್ಪೆ ದಾರಿಯಾಗಿ ಸಾರಿ ವಡಮಂಡೇಶ್ವರ ಸಮುದ್ರದಲ್ಲಿ ವಿಸರ್ಜನೆ ನಡೆಯುತ್ತಿದೆ. ಆ ಎಲ್ಲ ಕಾರ್ಯಕ್ರಮಕ್ಕೂ ಕೂಡ ಎಲ್ಲ ಭಕ್ತಾದಿಗಳು ಸಾಗಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೀನಿ. ಅಭಿನಂದನೆಗಳು. ಅಂಚನೆ ಈ ಮೂಜಿ ದಿನಲ ಚೌತಿದ ಬಾರಿ ಖುಷಿಟ್ಟು ಪೋಂಡು ಅಂಚನೆ ಇಂಚನೆ ಪ್ರತಿ ವರ್ಷಲ ಖುಷಿ ಇಪ್ಪಡು ಕ್ರಮಸಂಖ್ಯೆ 1 ಭಜನೆ ಮಾಡಿದಂತ ಶ್ರೀ ಭಕ್ತಿ ಉದಯ ಪಂಡರಿನಾಥ ಭಜನಾ ಮಂದಿರದ ಎಲ್ಲ ಸದಸ್ಯರು ಅಲ್ಲೇ ನಿಲ್ಬೇಕು. ಇವರಿಗೆ ಗೌರವಯುತವಾಗಿ ಅಂಚನೆ 3ನೇ ದಿನದ ಬಯ್ಯದ ಪುರ್ತುಗು ಮಹೇಶ್ ಪನ್ಪಿನಾರ್ನ ಬನ್ನಂಜದಲ್ಪ ಎಂಕೊಂಜಿ ಈವೆಂಟ್ ಇತ್ತಂಡು ದೊಂಪದ ಈವೆಂಟ್ ಅವೆಲ್ನ ಯಾನು ಮುಗಿತೆ ಅಲ್ಪೊಂಜಿ ಕಿನ್ನ ಮಟ್ಟದ ಬೇಜಾರಾದಿತ್ತಂಡು ಅವು ಏನಪ್ಪ ಅಂಡದು ಯಾನು ಬೊಕ್ಕ ಪನ್ಪೆ ಅಂಚನೆ ಭಾರಿ ಖುಷಿದ ವಿಷಯದಾದ ಪನ್ನಗ ಎಂಕ ಸಿಕ್ಕದಿನಂತಿಸ್ನ ಸುರೂತ ಶಾರದಾ ಮೂರ್ತಿ ಅಕಲು ಕೊಡ್ದಿತ್ತಾರೆ ಮೆಮೊಂಟೋ ಅಂಚನೆ ಒಂದು ಗಣೇಶೋತ್ಸವದ ಮೆಮೊಂಟೋ ಅಂಚನೆ ಯಾಪಲ ಮಾತಕ್ಲೆಗ್ಲ ಶಾರದಾ ದೇವೇರ್ನಲ ಅಂಚನೆ ನಮನ ವಿಘ್ನ ವಿನಾಶಕ ಗಣಪತಿ ಲಕ್ಷ್ಮಿ ಅಂಚನೆ ಮಾತ ದೇವೇರ್ನಲ ಆಶೀರ್ವಾದ ಮಾತಕ್ಲಿಕ್ಲ ಇಪ್ಪಡು ಪನೊಂದು ಪ್ರತಿ ವರ್ಷಲ ಪಸತ್ ದಾದಾಂಡಲ ಕಲ್ಪುಗ ನಮ್ಮ ಅಂಚನೆ ಜೀವನಡು ಮುಖ್ಯವಾಯಿನ ಮೌಲ್ಯಲಿನ ಪೂರ ಅಳವಡಿಸಾಗ ಒಂದು ನಮನ ಗಣಪತಿನ ನೀರು ಪಾಡ್ನು ಪನ್ನಗ ಮಲ್ಪೆದ ಒಂಜಿ ಮಲ್ಪೆ ಬೀಚ್ಗೆ ನಮ್ಮ ಪಾಡುನು ಆ ಸಂದರ್ಭಡು ಕಲೆದಿನಂಚಿತ್ನ ವೀಡಿಯೋ ನೆಟ್ಟಿಗೆ ಯಾನಿಜ್ಜಿ ಎನ್ನ ಅಮ್ಮ ಎಂಕ ವೀಡಿಯೋ ಮಲ್ತು ಕೊರಿನಿ ಒಂಜಿ ವ್ಯಕ್ತಿ ಮಿತ್ತು ಬರೋಡ ಅಂಡ ಅವಿಕ್ ಮಸ್ತ್ ಜನ ಸಪೋರ್ಟ್ ಬೋರ್ಡ್ಗೆ ಅಂಚನೆ ಎಂಕ್ಲ ಯಾನು ದೀಪುನಂತ ಎಲ್ಲೆಲ್ಲ ಹೆಜ್ಜೆಗ್ಲ ಸಪೋರ್ಟ್ ಇಲ್ಲೇರು ಧನ್ಯವಾದಗಳನ್ನ ಹೇಳ್ತಾ ನಮ್ಮದೊಂದು ಮತ್ತೊಂದು ಅದ್ಭುತವಾದ ನೃತ್ಯ ಮಾಡಲಿಕ್ಕೆ ನಮ್ಮೆಲ್ಲ ತಂಡದ ನೃತ್ಯಗಾರರು ಸಿದ್ಧರಾಗಿದ್ದಾರೆ. ನೀವು ಏನ್ ಮಾಡಬೇಕು? ಪ್ರಾಕ್ಟೀಸ್ ಆಗಿದೆ ಎಲ್ರಿಗೂ ಕೂಡ ಬಂದು ಮಾತಕ್ಲ ಸಪೋರ್ಟ್ ಇಲ್ಲೇರು ಮಾತಕ್ಲ ಎಂಕೊಂದು ಸಪೋರ್ಟ್ ಮಲ್ಪುಲೆ ಅಂಚೆನೆ ಅವಕಾಶ ಕೊರಿಯನಂಚಿತ್ನ ಮಾತಕ್ಲೆಗ್ಲ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂಚೆನೆ ಕಾಮೆಂಟ್ ಮಲ್ಪಲೆ.